ನಮ್ಮ ದಾದಂಡ ಪೊಪ್ಪ ಒಂಜಿ ಅಂಟಿ ನಮ್ಮ ಮೆಡ್ಲದ ಆಸೆಗೆ ಪಾಲ್ ಪಡೆಯತ್ತ ಕಂಬಳ ಒರಿಯೋಡು ಪಂದೊಂಜಿ ಆಸೆಡ್ ಎಂಕಲ್ ಪಾಲ್ ಪಡೆಯೊಂದು ಅಂಚ ಅಪ್ಪಗ ಸುರುತ್ತ ವರ್ಷ ಎಂಕಲ್ ಆತ್ ಎರುತ್ತಲ ಸೆಟ್ಟಿಂಗ್ ಇಜ್ಜಂಡ್ ಪಂಡ ಕೆಲವು ಅನುಭವದ ಕೊರತೆ ಎಲ್ಲ ಇತ್ತು ಅಡ್ಡಬಲ ಇದು ಮೇರ್ಲ ಆತ್ ಮಲ್ಲ ತೂವೊಂದ್ಲ ಇಜ್ಜಂಡ್ ಪಂಡ ಒಂಜಿ ಟೀಮ್ ದಾಗ ಮತ್ತೆ ಮೇಡ್ಲ ಹಾಕೊಂಡಿತ್ತೇರು ಒಂಜಿ ತೂ ಹೊಡೆಂದ್ ಇಜ್ಜಂಡ್ ಅಂಚ ಪೂರ್ಷ ಬಾರಿ ಫೈಟ್ ಆಂಡ್ ರಡ್ಡ್ ಕಂಬಳ ಪಿರ ಎಂಕ್ಲೆ ಒಂಜಿ ಸೆಟ್ ಬ್ಯಾಕ್ ಆಂಡಿ ಪಿರ ಆತನ ರುದ್ರ ಸೆಟ್ ಆಯ್ ನಂಗೆ ರುದ್ರ ಸೆಟ್ ಅದು ಪಿರ ಮೂಜಿ ಕಂಬಳ ಬೇರಿ ಬೇರಿ ಒಂಜಿ ಪಿರ ಸ್ಟಾರ್ಟ್ ಆಂದ ಪಿರ ಒಂಜಿ ಕಂಬ ಐಕಲ್ಲ ಕಂಬಳಡೆ ದೆತೊನ್ನಿ ಐಕಲ್ಲ ಕಂಬಳಡೆ ದೆತೊಂದು ಅವಲೇ ಫಲಾಯಿ ಕಟ್ಟದು ಈ ಕಿದೆಕ್ ಬನ್ನಾಗ ಮೆಡ್ಲು ಬತೊಂದು ವೈದ ನೀರು ನಮ್ಮ ಮೊಂತು ಒಂಜಿ ಮೆಡ್ಲ್ ಮಿಂತ ಹತ್ತಂಡ ನಡಪೇರ ಬೋಂದು ಆದ್ ನೆರೊಂದಿತ್ತೇರು ಮಿಲಿ ಒಂಜಿ ದಿನ ಮೆಡ್ಲು ತತ್ತಂಡ ರಡ್ಡ್ ಕಂಬಳ 6 ಇಂಚ್ ಸೈಡ್ ಓಪನರ್ 6 ಅಂಚ್ ಸೈಡ್ ಬೋಂದಿತ್ತು ದಾದ ಅಂತಿನ್ನಿಕ್ಲಿ ನಾರ್ಯಗುತ್ತು ಕುವೆತ್ತಬೈಲು ಸಂತೋಷ್ ರೈ ಬೋಳಿಯಾರ್ ನೆರಳೆಗೆ 3ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪುತ್ತೂರ್ದು ಒಂದಿಪ್ನ ಮಾತಾ ವೀಕ್ಷಕರಿಲ್ಲ ನಮಸ್ಕಾರ ವೀಕ್ಷಕರೇ. ನಮ್ಮನಿ ಬೋಳಿಯಾರ್ಡ್ ಉಳ್ಳ ಬೋಳಿಯಾರ್ಡ್ ನಾರಿಗತ್ತು ಕುವೆತ್ತಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಆರ್ನ ಫಾರ್ಮ್ ಹೌಸ್ ಉಡುಲ್ಲ ಕಂಬಳ ತೂಪನಕ್ಲಿಗೆ ನಾರಿಗತ್ತು ಕುವೆತ್ತಬೈಲ್ ದಾಖಲ ಪರಿಚಯ ಉಂಡು ಒಯ್ಕ್ ಬಂಡ ಒಂತ ಸಮಯ ಪಿರಾಕಡ್ಲ ಎರು ಕಟ್ಟದಿತ್ತೇರು ಕರಿ ವರ್ಷ ಪಿರಪ ಅಡ್ಡಫಲ ವಿಭಾಗಡ್ ಪಾಲು ಪಡೆದು ಈ ವರ್ಷದ ಕಂಬಳಡ್ ಅಡ್ಡಫಲ ವಿಭಾಗಡ್ ಎಣ್ಮ ಮೆಡಲ್ ಮಲ್ತನಕ್ಲು ನಾರಿಗತ್ತು ಕುವೆತ್ತಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಬಗಾಕಲ ಟೀಮ್ ದಾಗ್ಲು ಅಂಚನ ಮೈನಿ ನಾರಿಗತ್ತು ಕುವೆತ್ತಬೈಲ್ದ ಕಿದೆ ಇಪ್ಪಿನ ಜಾಗೆ ಬೋಳಿಯಾರ್ಗೆ ಬೈದ ನಮ್ಮೊಟ್ಟಿಗೂ ಸಂತೋಷ್ ಕುಮಾರ್ ರೈಕಲ್ನ ಮಗೆ ಒಳ್ಳೆಯರು ಸಮ್ಯಕ್ತ ರೈ ಒಳ್ಳೆಯರು 660 ದಕ್ಷಿ ಶೆಟ್ಟಿ ನಮಸ್ಕಾರ. ಬೊಕ ಕಂಬಳ ಕುಟ್ಟದ ಹಿರಿಯ ಅನುಭವಿ ಓಟಗಾರರು ಸಾಲೆತ್ತೂರು ಪಂಜರಕೋಡಿ ಮೊಹಮ್ಮದ್ ಕುಂಜಿಳ್ಳೆರು ಮಾತಾಡಗಳ ನಮಸ್ಕಾರ. ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ. ನಾನು ಇಂಟ್ರೊಡಕ್ಷನ್ ಬಂಡೆ ಪಂಡ ನಿಗ್ಲು ಪಿರಾಕಿಡ್ದು ಏರು ಕಟ್ಟೊಂದಿತ್ತು ನಕ್ಲು ಒಂತ ಸಮಯ ಏರು ಕಟ್ಟಿಯರು ಬೊಕ ಬುಡಿಯಾರು ಆ ಅಡೆಗೆ ಪೋಪುನಂಡ ಫಸ್ಟ್ ಗೆ ಪೇರು ಕಟ್ಟಿ ರೈತ ಬಗ್ಗೆ ಮಾಹಿತಿ ಕೊರ್ಪುನಂಡ ಆಲ್ಮೋಸ್ಟ್ ರಡ್ಸರ್ತ ಏಳ್ ಎನ್ಮದ ಸೀಸನ್ ಪಾಪ ಎರು ಕಟ್ಟು ದುಪ್ಪೋಡು ಅಪ್ಪಾಗ ಬಾರಿ ಎಲ್ಲಿಯ ಪ್ರಾಯ 5 ವರ್ಷದ ಐದ್ ಬೊಕ್ಕ 2019 ಮುಟ್ಟ ಕಟ್ಟದಾನ ಅಂತ ಅಡ್ಡ ಪಲೆಡ್ ಉಂತಾಯ ಅಡ್ಡ ಪಲೆಡೆ ಜತ್ತದ ಸುರುತ್ತ ಜತ್ತಿ ಕಂಬ್ಲಡೆ ಮೆಡ್ಲ್ ಹಾಕದ ಎಂಕಲ್ಲ ಮುಲ್ಕಿ ಕಂಬ್ಲಡೆ ಒಂಜಿ ಬಾರಿ ಹೆಮ್ಮೆದ ఒక ಖುಷಿತ ವಿಷಯ ಎಂಕ್ಲೆ ಒಂಜಿ ಆಲ್ಮೋಸ್ಟ್ 14-18 ವರ್ಷದ ಗ್ಯಾಪ್ ಇತ್ತ ಪಪ್ಪಾಗ ಅನಾರೋಗ್ಯ ಆದಿತ್ತಂದ ಆ ಕಾರಣ ಉಂತಾಯಿನ ಇಟ್ಟು ದಾದ ಕಾರಣ ಒಂಜಿ 14 ವರ್ಷದ ಗ್ಯಾಪ್ ಪೆರಪ್ಪ ಒಂಜಿ ಕಂಬಳ ಕುಟ್ಟಾಗ ಪಾಲು ಪಡೆಯರು ದಾದ ಕಾರಣ ಪೆರ ಏರು ಕಟ್ಟಿರು ದಾದ ಕಾರಣ ಈರ್ನ ಉಸ್ತುವಾರಿಯ ಈರ್ನ ಇಂಟ್ರೆಸ್ಟ್ ಇಜ್ಜಿ ಯಾನ್ ಎರುದೆತ್ತನಗ ಮೂಲಿಜ್ಜನ್ ಯಾನ್ ಲಂಡನ್ ಇತ್ತ ಕಲ್ತೊಂದಿತ್ತ ಅಂಚ ಎಂಕ್ ಎರುದೆತ್ತಂದ ಅದು ಬಕ್ಕನೆ ಗೊತ್ತು ನಮ್ಮ ಎರುದೆತ್ತಂದ ಅಂತ ಪೊಪ್ಪನೆ ಆರ್ನ ಇಂಟ್ರೆಸ್ಟ್ ಪಂಡ ಕಂಬಳ ಬಂಡ ನಮ್ಮ ಒಂಜಿ ಟ್ರೆಡಿಷನಲ್ ಸ್ಪೋರ್ಟ್ ಐನೊಂಜಿ ಒರಿಪಾವಡು ನನ್ನತ ದುಂಬುದ ಜನರೇಷನ್ ಗಳ ಒಂಜಿ ಗೊತ್ತಾವಡು ಬಂದ ಅವು ಒಂಜಿ ಕಾರಣ ನಮ್ಮ ಪೂರಗ್ಲ ಕಂಬಳ ಗೊಟ್ಟಾಡು ಇಲ್ಲ ಅಂಚ ಅವೇ ಅಂದ್ ಇತ್ತೆ ಪೋಯ್ ಸರ್ತಿ ಪಂಡ ಈ ಸರ್ತಿ ಐತ ಪಿರದ ಸೀಸನ್ ನಿಕ್ಲು ಪೆರಪ ಅಡ್ಡ ಪಲಾಗಿ ಬತ್ತಾರೆ ಸುರುಕಾದ ಅಪಗ ಬತ್ತನ ಎರುವ ಪೂರ ಇತ್ತಂದು ಅಪಗ ಬತ್ತನ ಅರ್ಜಿಲ್ ರಾಜೆ ಬೊಕ್ಕ ಕಡತಿ ಕೊಟ್ಟಿತ್ತು ನಮ್ಮ ಐನ್ ಕಟ್ಟದ ನಮ್ಮ ಅಡ್ಡ ಪಲಾಡ್ ಜಪ್ಪ ರಡ್ಡ್ ಮೆಡ್ಲ ಆದಿತ್ತಂದೆ ಅವೇ ಇರುಕು ಮೆಡ್ಲ ಬೊಕೊಂಜಿ ಮೆಡ್ಲೈನಿ ಮೋಂತುಂದೆ ತಂಡತೆ ಮೋಂತುಗ್ ಬೊಕ್ಕ ರಾಜಾಗ ಮೆಡ್ಲ ಅದು ಬೈತ ಇತ್ತೆ ನಿಕ್ಲು ಪೆರಪ ಐತೆ ಕೂಟಾಗ ಪಾಲು ಪಡೆಯೊಂದನಗ ಏರ್ಬುರ ಸಪೋರ್ಟ್ ಮಲ್ತೇರು ನಮ್ಮ ಕಟ್ಟುಗ ರೆಕ್ಲೆ ಈರ್ನ ಪಪ್ಪಗೆ ಏರ್ಬುರ ಸಪೋರ್ಟ್ ಮಲ್ತೇರು ನಮ್ಮ ಸಪೋರ್ಟ್ ಪಂಡ ಸುರುಕಾದ್ ನಮ್ಮ ಜವನೇರು ಏರ್ ಪಂಡ ಅಪ್ಪಗ ಏರ್ ಇತ್ತೇರು ಅವೇ ಟೀಮ್ ದುಂಬು ಆ ಟೀಮ್ ಇತ್ತನತೆ ಅವೇ ಟೀಮ್ ಅಪ್ಪಗ ಪೂರ ಈ ಜವನೇರ್ ಪೂರ ಇತ್ತ ಮಲಮಲ ಗಟ್ಟಿ ಜವನೇರ್ ಪೂರ ಎಲ್ಲೇ ಜೋಕಲ್ ಟೀಮ್ ಅಪ್ಪಗಲ್ಲ ಮಯದ ಕಾವಾಡ್ ಅರ ಮೇಗಿ ಅಜ್ಜಿ ಬಂದುಳ್ಳೇರ ಬೊಕ ಇಕ್ಕು ಅನ್ನೆ ಬಂದುಳ್ಳೇರ ಬೊಕ ಬೇರೆ ಕುಟ್ಟನ್ನ ಎಲ್ಲ ಇರುತ್ತೆ ಆಗ್ಲೆಲ್ಲ ಇತ್ತಲ್ಲ ನಮ್ಮ ಇಲ್ಲ ಫೋಟೋ ಉಂಟು ದುಂಬರ್ದು ಆರ ಆಯ ಹುಡುಗಿ ಇಲ್ಲತೆ ಆಯನ ಹಿಡ್ದು ಎಲ್ಲಿ ಒಪ್ಪನಾಗ ನಮ್ಮ ಟೀಮ್ ಆರ ಪೊಪ್ಪ ಇತ್ತೇರು ಕೆಲವು ಜನ ಇತ್ತೇರು ಮೊದಲು ಅಂಚ ಕೆಲವು ರಿಟೈರ್ ಆಯ್ರು ಪಂಡ ಏಜ್ ಆಯ್ನಾಗಲ್ಲ ಅಣ್ಣವನ್ನ ಇತ್ತೇರು ಅಣ್ಣವನ್ನ ಅಪ್ಪಗಲ್ಲ ಇತ್ತೇರು ಇತ್ತೆಲ್ಲ ಅಣ್ಣವನ್ನ ಎಲ್ಲೇರು ಅಂಚ ಅವೇ ಸೆಟ್ ಆಫ್ ಟೀಮ್ ಉಂಡು ಬೊಕ್ಕ ಮೇನ್ ಅದ ಸಪೋರ್ಟ್ ಒಂಜಿ ಪೊಪ್ಪ ನಿಜದ ಎರು ಕಟ್ಟಿರ ಕಾರಣ ಮ್ಯಾಕ್ಸಿಮಮ್ ರಾಣಿಪುರ ಕಂಬಳದ ಕಂಬಳದಲ್ಲೇರ ಪ್ರಶಾಂತ್ ಕಾಜಾರ್ನೊಟ್ಟಿಗೆ ಆರು ಮೇನ್ ಪೊಪ್ಪ ಒಂಜಿ ಎರು ಒಂಜಿ ಮಲ್ಲ ಇಂಟ್ರೊಡಕ್ಷನ್ ಕೊಡ್ತೀನಿ ಆರು ಈ ಸತಿಲ್ ಒಂಜಿ ಎಡ್ಡ ಸಪೋರ್ಟ್ ಆದ್ ಆರುಲ್ಲೇರ ಬೊಕ್ಕ ಒಂಜಿ ಪ್ರಶಾಂತ್ ಕಾಜಾವಿರ್ಲ ಬಾಬಾ ಪನ್ಪನೆ ಬಾಬಾ ಒಂಜಿ ಎಂಕ್ಲೆಗ್ ಮೇನ್ ಪಂಡ ಪೂರ ಸಲಹೆಗಾರ ಪೂರ ಸಪೋರ್ಟೆಡ್ ತಿರುವಲ್ ಗೊತ್ತು ಮೇನ್ ನಮ್ಮ ನವೀನ
ಅಭಿಷೇಕ್ ಅಲ್ವನ ಪೊಪ್ಪ ಬೊಕೆನ್ನ ಪೊಪ್ಪ ಅಂಚ ಮೇನ್ ತಿರುವಲ್ದ ಫ್ಯಾಮಿಲಿ ಫ್ಯಾಮಿಲಿ ಇತ್ತೆ ಪೋಯ್ ಸರ್ತಿದ ಕಂಬಳ ಮುಗಿಂಡೆ ಈ ಸರ್ತಿದ ಕಂಬಳಡ್ ಒಂಜಿ ನಿಕಲ್ನ ಫಸ್ಟ್ ಒಂಜಿ ಆಜಿಯಲ್ ಕಂಬಳಡ್ ತುಂಡ ಅನ್ಸ್ಟಾಪೇಬಲ್ ಇತ್ತು ನಾರ್ಯಗುತ್ತು ಮಾದಲ್ ಫಾನ್ ಇತ್ತು ಈ ಸರ್ತಿ ನಾರ್ಯಗುತ್ತು ಚಾಂಪಿಯನ್ ಆಪೇರು ಪಂಡ ಆ ಒಂಜಿ ಪೊಸಿಷನ್ ಇತ್ತು ನಿಕ್ಲ ಎರು ನಿಕ್ಲ ಗಿಡಪನಕಲ್ ನಿಕ್ಲ ಟೀಮ್ ದ ಕಾಂಬಿನೇಷನ್ ಎಂಚ ಫಸ್ಟ್ ಒಂಜಿ ಐನಾಜಿ ಕಂಬಳದ ಬಗ್ಗೆ ಫಾನ್ ಎರು ಎಂಚ ಸೆಟ್ ಅಂಡ್ ಐನ ಎಂಚ ಮಲ್ತಾರೆ ಎರು ಸೆಟ್ಟರ ಮೇನ್ ಕಾರಣ ತಿರುವಲ್ಗುತ್ತು ಅಭಿಷೇಕ್ ಆಲ್ವೇರ್ ಮೋಂತುಲ ರಾಮೇಲ ಐದಾಲ ಒಂಜಿ ಪಾತೆರ ದಾಲೆಜ್ ಪೂರ ದಾದೊಂಡು ಐನಾಜಿ ಮೆಡ್ಲ್ ಕಂಟಿನ್ಯೂ ಹಾಕ್ಯರ ಕಾರಣಲ ತಿರುವಲ್ಗುತ್ತು ಅಭಿಷೇಕ್ ಆಲ್ವೇರ್ ಬೇತೆ ದಾಲತ್ ಬೇತೆ ಪೂರ ಎಂಕ್ಲ ಟೀಮ್ ದ ಹೊಂದಾಣಿಕೆ ಎರುಕುಲ್ ಪಾಡಿಯ ಬೊಕ್ಕ ನಮ್ಮ ಗಿಡಪನಾರ್ಲ ಬಾರಿ ಎಡ್ಡೆ ಅಂತ ಮಹೇಶ್ ಪೂಜಾರ್ಲಿ ಬಾರಿ 6 ವರ್ಷದ ಪಾತಿರಜ್ಜಿ ಅಂಚ ಅವು ಪೂರ ಕಾರಣಗ ನಮ್ಮ ಕಂಟಿನ್ಯೂ ಮೆಡ್ಲ್ ಹಾಕ್ಯ ದಾದನ ಒಂಜಿ ನಮ್ಮ ಸೋಲ ನಮ್ಮ ಜವನೇರ ಸೋಲ ನಮ್ಮ ಊರ್ದ ಸೋಲ ದಾದ ಗೊತ್ತುಜಿ ಎಂಕ್ಲ ಎಡ್ಡೆ ಕೊಂತ ಹುಷಾರಿ ಚಂದ ಅಂಡ ಆ ಹುಷಾರಿ ಚಂದ ಕಾರಣ ಎಂಕ್ಲ ಬೊಕ್ಕ ಮಿತ್ತು ಬುರಿ ರಾಯ್ಜಿ ಅಂಡ್ ಅವು ಆತ್ ಮೆಡ್ಲ್ ಹಾಕಿರ ಮೇನ್ ಕಾರಣ ತಿರುವಲ್ಗುತ್ತು ಅಭಿಷೇಕ್ ಆಲ್ವೇರ್ ದಾಯಪಂಡ 6 ಸೆಟ್ ಮಂತದನ ಎರುಕುಲು ಅಂದು ಮೋಂತು ರಾಮ ಗಿಡ ಒಂದಿತ್ತಾರು ಎರ್ಮಾಲ್ದ ರುದ್ರ ಕಣದ ಎತ್ ಮೆಡ್ಲ ಅತ್ ಫಸ್ಟ್ ಎಂಕ್ಲ ರಾಮ ಹುಷಾರಿ ಚಂದ ಅಂಡ್ ರಾಮ ಹುಷಾರಿ ಚಂದ ಆನೈಕ್ ನಮ್ಮ ಬುಡ್ಪುನೇರು ಒಂಜಿ ಬೋರ್ಡ್ ಇತ್ತು ನಮಕ್ ಐಕ್ ಇಮೆ ಅನ್ಕೊಳತ್ತ ನಮ್ಮ ಎರ್ಮಾಲ್ದ ರುದ್ರ ಅನ್ಕೊಳತ್ತ ಅಡ್ವೆ ಕಂಬ್ಲೇಡ್ ಎರ್ಮಾಲ್ದ ರುದ್ರ ಎಲ್ಲ ಮೋಂತುಲ ಕಂಟಿನ್ಯೂ ಮೂಜಿ ಮೆಡ್ಲ್ ಹಾಕುದು ಮೂಜಿ ಮೆಡ್ಲ್ ಅಡ್ವೇಡ್ ಹಾಕದನ್ನು ಪುತ್ತೂಡ್ ಹಾಕದನ್ನು ಬೆದ್ರಡ್ ಹಾಕದನ್ನು ಕಂಟಿನ್ಯೂ ಮೂಜಿ ಮೆಡ್ಲ್ ಹಾಕುದು ರಡ್ ಫಸ್ಟ್ ಒಂಜಿ ಸೆಕೆಂಡ್ ಹಾಕದಂಡ ಐಡ್ದು ಬೊಕ್ಕ ಮೋಂತು ಹುಷಾರಿ ಚಂದ ಅಂಟ ಐಡ್ದು ಬೊಕ್ಕ ಮೆಡ್ಲ್ ಇತ್ತೆ ರೀ ಎಂಟ್ರಿ ಆಯ್ಬೇಕು ನಿಕ್ಲ ಒಂಜಿ ಎಂಚೆತ್ತುಂಡು ಅನುಭವ ಪಂಡ ಮೆಡ್ಲ ಅಂಡ್ ಪರಪೆತ್ತ ನೆಕ್ಸ್ಟ್ ಒಂಜಿ ನೆಕ್ಸ್ಟ್ ಸೀಸನ್ ರೆಡಿ ಆಗುದಿಲ್ಲ ಎಂಚೆತ್ತು ಒಂಜಿ 2 ವರ್ಷದ ಅನುಭವ ಅವೇ ಸುರುತ್ತ ವರ್ಷ ಅವು ರಾಜ ಬೊಕ ಕುಟ್ಟಿನ ಪಾರ್ದ ಗಿಡತತೆ ಅಪ್ಪಗೆ ಕಂಬಳ ಪಾಲ್ಪಡೆತಾರ ಪೂರ ಕಂಬಳ ಪಾಲ್ಪಡೆದ ನಮ್ಮ ದಾದಂಡ ಪೊಪ್ಪ ಒಂಜಿ ಅಂಟಿ ನಮ್ಮ ಮೆಡ್ಲದ ಆಸೆಗೆ ಪಾಲ್ ಪಡೆಯತ್ತ ಕಂಬಳ ಒರಿಯೋಡು ಪಂದೊಂಜಿ ಆಸೆ ಎಂಕಲ್ ಪಾಲ್ ಪಡೆಯೊಂದು ಅಂಚ ಅಪ್ಪಗ ಸುರುತ್ತ ವರ್ಷ ಎಂಕಲ್ ಆತ್ ಎರುತ್ತಲ ಸೆಟ್ಟಿಂಗ್ ಇಜ್ಜಂಡ್ ಕೆಲವು ಅನುಭವದ ಕೊರತೆ ಎಲ್ಲ ಇತ್ತು ಕೆಲವು ಎಲ್ಲೆಲ್ಲಿಯ ವಿಷಯ ಎಲ್ಲೆಲ್ಲಿಯ ಅನುಭವದ ಕೊರತೆ ಆದ ನಮ್ಮ ಆ ಸೀಸನ್ ದಾಲ ಮಲ್ಲ ನಮಕ್ ಮನ್ಪೇರ ಐದು ಬೊಕ್ಕದ ಸೀಸನ್ ನಮ್ಮ ಅಭಿಷೇಕ್ ಆಲ್ವೇರ್ ಫುಲ್ ಇಂಟ್ರೆಸ್ಟೆಡ್ ಆರೆ ನಮ್ಮ ಜಾಸ್ತಿ ಆರ್ ಇಂಟ್ರೆಸ್ಟೆಡ್ ಇರ್ತಾರೆ ಆರ್ ಒಂಜೆ ಫೋನ್ ಮಂತ್ ಪಪ್ಪಾಗ್ಲ ಮಾಮ ಈ ಸತಿ ನಮ್ಮ ಹಾಕೊಡಿ ಪೂರ ಮೆಡ್ಲಿಂದ ಆರ್ನ ಇಂಟ್ರೆಸ್ಟೆಡ್ ನಮ್ಮ ಜವನೇರ್ ಪೂರ ಬಾರಿ ನಮ್ಮ ಬಾರಿ ಮೀಟಿಂಗ್ ಪೂರ ಅಂದಿತ್ತು ಕುಲ್ದು ಆಗ್ಲಾಗ್ಲ ಒಂಜಿ ಸ್ಟ್ರಾಟಜಿ ಪೂರ ಯೂಸ್ ಮಾಡ್ತದ ಅಂಚ ಐನ್ ಕರೆಕ್ಟ್ ಒಂಜಿ 2-3 ಮಂತ್ಸ್ ನಮ್ಮಂದು ಗ್ಯಾಪ್ ಉಪ್ಪನದ ಐಟ್ ಕರೆಕ್ಟ್ ಹೆಂಗ್ ಸೆಟ್ ಮಂತದ ಪೂರ ಜೈತೀನಿ ಅಂಚ ಇಲ್ಲ ಪೋಯ್ ಸರ್ತಿ ನಿಕ್ಲ ಎರಡು ಸೆಟ್ ಮಲ್ಪನ ಎನ್ನದಿತ್ತಾರ ಬಂಡ ಈ ಸರ್ತಿ ಎಂಕ್ಲ ಒಂಜಿ ಬಾರಿ ಫೈಟ್ ಕೊರ್ಪ ಎಂಕ್ಲ ಇರ್ಲು ಮೆಡ್ಲ್ ಹಾಕುವ ಬಂದು ಎನ್ನದಿತ್ತಾರ ಎಂಕ್ಲ ಆಕ್ಚುಲಿ ಎಂಕ್ಲ ಈಗ ಒಂದು ಅನುಭವದ ಕೊರತೆ ಅದ ಎಂಕ್ಲ ಬಾರಿ ವರ್ಷ ಕಮಲದ ಪಿದೆ ಇತ್ತ ಒಂಜಿ 2 ವರ್ಷ ಅಂಡ ಅಭಿಯನ್ನಕ್ಕೆ ಬಾರಿ ಫುಲ್ ಅನುಭವ ಅಂಚ ಆರ್ನ ಕಾನ್ಫಿಡೆನ್ಸ್ ಬಾರಿ ಅದ್ ಮೆಡ್ಲ್ ಹಾಕ್ತಾನಾಗ್ಲಾಗಲ್ಲ ಅಂಚ ಆರ್ಗೆ ಬಾರಿ ಕಾನ್ಫಿಡೆನ್ಸ್ ಇತ್ತಾನೆ ಎಂಕೆ ಒಂದಿತ್ತಾನೆ ಅಂತ ಎಂಚಿನಪ್ಪ ಇಂಬರ ಕಾನ್ಫಿಡೆನ್ಸ್ ಇಂಚಲ್ಲ ಆರು ನಮ್ಮ ಪಂಡ ಒಂಜಿ 2 ಮೆಡ್ಲ್ ಹಾಕುತ್ತಾನಾಗಲ್ಲ ಐತ ತುಂಬದ ಸೀಸನ್ ನಿಮ್ಗೆ ಹೊರನ್ನೆ ಸೀರೀಸ್ ಹಾಕುವ ಪೂರ ಈತ್ ಮೆಡ್ಲ್ ಹಾಕುವ ಏನೇನು ಆತ್ಲ ಹಾಕುನ ಮಾರ ನೆನ್ನೊಂದಿತ್ತ ಅಂಚ ಅಂಚೆನ ಹಾಕೊಂಡ್ ಬತ್ತ ಅದನ್ನ ಒಂಜಿ ನೆಟ್ ಎಂಗ್ಲೆ ಆಯ್ಜಿ ಅಂಚ ಕಾನ್ಫಿಡೆನ್ಸ್ ಇತ್ತ ಎಂಚ ನಾನು ಬರ್ಪಿಸ ಸೀಸನ್ ಎಂಚ ರೆಡಿ ಆಗುದಿಲ್ಲ ರೀತಿ ಅಡ್ಡಪಲ್ಲೆಡೆ ಪಾಲ್ಪಡೆಪಾರು ಅಡ್ಡಪಲ್ಲೆ ಎ ಬಿ ಉಂಡ ಎಂಚ ಎ ಬಿ ಕಟ್ಟೋಡೊಂದುಲ್ಲ ಬಟ್ ಎ ರೆಡಿ ಉಂಟು ನಮ್ಮ ಬಿ ಒಂಜಿ ಏರು ತೂ ಒಂದುಲ್ಲ ತೂ ಓಡ ದಾದ ಫೈನಲ್ ಆತ ಅಂಚ ಇತ್ತೆ ಈ ಅಡ್ಡಪಲ್ಲೆ ವಿಭಾಗದ ಸ್ಪರ್ಧೆ ಎಂಚೆತ್ತು ಈ ಸರ್ತಿ ಪಂಡೈತೆ ಶುರುಕಿತ್ತೆ ನಿಕ್ಲೆಗ್ ನಾರಾವಿಗೆ ಸ್ಪರ್ಧೆ ಇತ್ತು ಬುಕ್ಕ ದೊಡ್ಡ ಗುತ್ತದಕ್ಲ್ ಒಂಜಿ ಬತ್ತೇರು ಚಾಂಪಿಯನ್ ಆಯರಾಕ್ಲ್ ಸ್ಪರ್ಧೆ ಎಂಚೆತ್ತು ಸ್ಪರ್ಧೆ ಪಂಡ ಬಾರಿ ಒಂಜಿ ಅನ್ಇಂಟ್ರೆಸ್ಟಿಂಗ್ ಸೆಕ್ಟರ್ ಪನೋಲಿ ಒಯ್ನ ಅಡ್ಡಪಲ್ಲೆ ಇದು ಮೇರ್ಲ ಆತ ಮಲ್ಲ ತೂ ಒಂದ್ ಲೆಜ್ಜಾನ ಪಂಡ ಒಂಜಿ ಟೀಮ್ ದಾಗ ಮತ್ತ ಮೇಡ್ಲ ಹಾಕೊಂಡಿತ್ತೇರು ಒಂಜಿ ತೂ ಒಡೆ ನಿಜ್ಜಾನ ಅಂಚ ಪೋಯ್ ವರ್ಷ ಬಾರಿ ಫೈಟ್ ಆಂಡ್ ಎಂಕ್ಲ ಅವಾರ್ಡ್ ನಾರಾವಿದಾರ ಅವಾರ್ಡ್ ಓಕೆ ದೊಡ್ಡ ಗುತ್ತದಾರ ಅವಾರ್ಡ್ ಬೊಕ್ಕ ಬೋಲರ್ ದಾರ್ಲ ಇತ್ತೇರು ಸುರುಕು ಅಂಚ ಬಾರಿ ಒಂಜಿ ಇಂಟ್ರೆಸ್ಟಿಂಗ್ ಆಂಡ್ ಜನಕ್ಕುಲ್ ಬಾರಿ ತೂಯರ ಶುರು ಅಂತಾರೆ ಅಡ್ಡಪಲ್ಲೆ ಇಲ್ಲ ಬಾರಿ ಫೈಟ್ ಉಂಡು ಅಂತ ಅಂಚ ಅವು ಒಂಜಿ ಖುಷಿ ಎಂಕ್ಲಿ ಬರ್ತದೆ ಒಂಜಿ ಅಡ್ಡಪಲ್ಲೆ ಒಂಜಿ ಫೈಟ್ ಬರ್ತದೆ ಜನಕ್ಕುಲ್ ಒಂಜಿ ತೂಯರ ಕಾಪಿರ ರೆಡಿ ಆಯ್ರ ಈಜನ ಅಡ್ಡಪಲ್ಲೆಗೆ ಇರ್ಲ ಆತ್ ಫೈಟ್ ಇಜ್ಜಂಡ್ ಅಂಚ ಈರ್ನ ಒಂಜಿ ಅನುಭವ ಎಂಚ ಕಂಬಳದ ಕ್ಷೇತ್ರದ ಈರ್ನ ಮಾಮ ಬೊಕ್ಕ ಇರ್ನ ಬ್ರದರ್ ನೊಟ್ಟಿಗೆ ಪೂರ ಸೇರಿದ ಇರ್ಲ ಬರ್ಪಾರು ಕಂಬಳಗ್ ಬರ ಎಂಚೆತ್ತು ಓವರಾಲ್ ಅನುಭವ ಎಂಚೆತ್ತು ಪೋಯ್ ವರ್ಷದ ಈ ವರ್ಷದ ಅನುಭವ ಬಾರಿ ಶೋಕಿತ್ತು ಪೋಯ್ ವರ್ಷ ಪೂರ ಕಂಬಳಗ್ ಪೋತ ಅಂಡ ರಡ್ಡ್ ಕಂಬಳಡ್ ನಂಗೆ ಮೆಡ್ಲ್ ಅಂಡ್ ಪೋಯ್ ವರ್ಷ ಅಂಡ್ ಪೋಯ್ ವರ್ಷದ ಸೀಸನ್ ಆಯ್ ಕೂಡ್ಲೆ ತಮ್ಮ ಬನ್ಲೆಕನೆ ಅಭಿ ನಮ್ಮೊಟ್ಟಿಗೆ ಫುಲ್ ಇಂಟ್ರೆಸ್ಟೆಡ್ ಬತ್ತೆ ಅಪ್ಪಗನೆ ಒಂಜಿ ಇಂಟ್ರೆಸ್ಟ್ ಆಂಡಿ ನೆಕ್ಸ್ಟ್ ಸೀಸನ್ ಒಂಜಿ ಎಂಗ್ಲೆ ಡಾಮಿನೇಟಿಂಗ್ ಆಪ ಅಂದೆ ಅಂಚನೆ ಎರು ನಾಡೊಂದಿತ್ತ ಮೋಂತುಗು ಬಾರಿ ಎರುಲ ಸೆಟ್ ಆಯ್ಜಿ ಲಾಸ್ಟ್ಗ್ ಅಭಿ ನಮ್ಮ ರಾಮನ್ ಪಂಡದ ರಾಮೆ ಲ ಮೌಂತನಲ ಸುರೂತ ಕುದಿಯಪ ಮಂತನ ಅಪ್ಪಗೆ ಎಂಗ್ಲೆ ಕಾಂಡಿ ಈ ವರ್ಷ ಎಂಗ್ಲ ಒಂಜಿ ಕಾಂಪಿಟೇಷನ್ ಕೊರ್ಪ
ಕೊರ್ಪುನ ಹಂತಗೆ ಎಂಕ್ಲುಲ್ಲ ಈ ವರ್ಷ ಅಂಚನೆ ಫಸ್ಟ್ ಐನ ಕಂಬ್ಲ ಅವು ಪನೋಡು ಇಚ್ಚಾಂಡಿ ಪಂಡ ಎಂಕ್ಲು ಪೋಂದಿತ್ತು ಮೆಡ್ಲೆಂದೆ ಪೋಂದಿತ್ತ ಐರ್ದು ಬೊಕ್ಕ ಒಂದು ಕಾಂಪಿಟೇಷನ್ ಸ್ಟಾರ್ಟ್ ಆಂಡ್ ಬೊಕ್ಕ ನಂಕಲ ಕೆಲವು ಈ ಎರುಕುಲ್ನ ಸುರು ರಾಮನಿಗೆ ಒಂದು ಅನಾರೋಗ್ಯ ಬತ್ತನು ಆನ ಬಂಜಿ ಉಪ್ಪೇರ್ನ ಅವಡವು ಆತನ ರಡ್ಡು ಕಂಬ್ಲ ಪಿರ ಎಂಕ್ಲು ಒಂಜಿ ಸೆಟ್ ಬ್ಯಾಕ್ ಆಂಡಿ ಪಿರ ಆತನ ರುದ್ರ ಸೆಟ್ ಆಯ್ ನಂಗೆ ರುದ್ರ ಸೆಟ್ ಅದು ಪಿರ ಮೂಜಿ ಕಂಬ್ಲ ಬೆರಿ ಬೆರಿ ಒಂಜಿ ಪಿರ ಸ್ಟಾರ್ಟ್ ಆಂಡ್ ಪಿರ ಒಂಜಿ ಕಂಬ್ಯಾಕ್ ಆಂಡ್ ಅಂತ ಪಂದ್ ಪಿರ ಒಂಜಿ ಕಂಬ್ಲ ಅದು ಆಯ್ತ ನೆಕ್ಸ್ಟ್ ಕಂಬ್ಲ ಇರೋ ಮೋಂತು ಗೊಂಜ ಐದ ಏಪ ನಂಕ್ ಮೋಂತು ದಾಯಕಂಡ ನಂಕ್ ನಿಜವಾದ ನಮ್ಮ ಗಿಡವನ್ನ ಎರಿಪ್ಪುನಿ ಒಂಜಿ ಮೋಂತು ಬೊಕ್ಕ ನಮ್ಮ ರಾಮ ಆಡು ರುದ್ರಡ್ಲ ಬುಟ್ಪುನೆ ಐದು ಬೊಕ್ಕ ನಂಕ ಒಂಜಿ ಮೋಂತುನ ಪ್ಲೇಸ್ ನಂಗೆ ಏರು ಮನ್ಪೆರಾಯ್ತು ಪೂರ ಕಂಬ್ಲ ಪೋಯ ಲಾಸ್ಟ್ ಒಂಜಿ ರಡ್ಡು ಕಂಬ್ಲ ಬುಟ್ನ ಇದೊಕ್ಕ ಪೂರಾ ಕಂಬ್ಲ ಸಾಧಾರಣ ಒಂಜೊಂಜಿ ಏರು ಏರು ಪಾರ್ದು ತುಯ್ಯ ಆಂಡ ನಂಕ್ ನಮ್ಮ ಮೋಂತು ರಾಮ ಲೆಕ್ಕ ಅವಡು ಮೋಂತು ರುದ್ರ ಲೆಕ್ಕ ನಂಗೆ ಅಂಚಿತ್ ಒಂಜಿ ಸೆಟ್ಟಿಂಗ್ ಮನ್ಪೆರ ಆಯ್ಜಿ ಇರುಟ್ಟು ಬೊಕ್ಕ ಪೂರ ಅನ್ಪೇರ ಅಡ್ಡಬಲೈ ಬಾರಿ ಸುಲಭ ನಿಜವಾದ ಅಡ್ಡಬಲೈ ಒಂಜಿ ಜತೆ ಮನ್ಪೆರ ಬಾರಿ ಕಷ್ಟ ಪೂರ ಬನ್ಪೇರು ಅಡ್ಡಬಲವು ಸುಲಭ ಬೊಕ್ಕ ದುಂಬು ಪೂರ ಎಂಚೆತ್ತನ್ ಮಂಡ ರಿಜೆಕ್ಟ್ ಏರುಲ್ಲ ಏನ್ ಪಾಟ್ ನೀನು ಇನಿ ಅಂಚಿತ್ನ ಹಂತ ಇನಿ ನಮ್ಮ ಮೂಜಿ ಏರುಲ ಒಂದು ಬಲ್ಲಡ್ ನಾಯಡ್ ಇಪ್ಪನ ಏರುಕುಲು ಇನಿ ಆ ಮೂಜಿ ಏರುಲ ನಮ್ಮದೇ ತಡ್ಡ ಎಲ್ಲ ಯಾರ್ದ ಅಡ್ಡಬಲ ಏರುಕುಲ ರೇಟ್ ಆತಂಡಿ ಇಲ್ಲಿಯ ರೇಟ್ ಕಮ್ಮಿ ರೇಟಿಗೆ ಇತ್ತ ಅಡ್ಡಬಲೆಡ್ ಕಾಂಪಿಟೇಷನ್ ಒಟ್ಟು ಮಂಡ ಇತ್ತ ನಾಯರ್ದ ರೇಟ್ ಅಡ್ಡಬಲೆಗೆ ಉಂಟು ನಮ್ಮ ಮೂಜಿ ಏರುಲ್ಲ ಎಡ್ಡೆ ಏರುಕುಲು ಒಂಜಿ ಬಾರಿ ಬಲ್ಲಡ್ ಬರೋ ಭವಿಷ್ಯತ್ತಿನ ಬಲ್ಲ ನಾಯರ್ಡ್ ರಾಮ ಅವಡು ಮೋಂತ ಅವಡು ಇವೇನ್ ನಮ್ಮ ಕಾಂಪಿಟೇಷನ್ ಉಂಟು ನಂಕೊಂಜಿ ಏರು ಸೆಟ್ ಅನ್ಬೋಡು ಅವೇನ್ ಕಂತ ನಮ್ಮ ಅಡ್ಡಬಲೆಗೆ ಪಾರ್ದು ಕಾಂಪಿಟೇಷನ್ ಎಲ್ಲ ಕೊರಿಯ ಅಂಡ್ ನಮ್ಮ ಒಂಜಿ ಸೋಲು ಇದು ಹೆಣ್ಮ ಮೆಡ್ಲ ಆತಂಡಿ ಒಂಜಿ ಒಂದು ಸೆಟ್ ಬ್ಯಾಕ್ ಇತ ಈ ಮೋಂತುಲ ರಾಮೆಲ ಮಿಜಾರ್ಡ್ ಬರ್ತೇನೆ ಮಿಜಾರ್ ಶಕ್ತಿ ಪ್ರಸಾದ್ ಶೆಟ್ರು ಬಳ್ಳದ ಮಲ್ಲ ವಿಭಾಗದ ಪಾಲ್ ಪಡ್ಬನ ಆ ಇರು ಎಂಚ ಐಡಿಯಾಗ ಬರ್ತೇನೆ ಪಂಡ ಐತೆ ಬಳ್ಳದ ಮಲ್ಲ ವಿಭಾಗದ ಏರ್ಲೇನು ಕೇನೆಲ್ಲ ಸುಲಭ ಬರ್ತತೆ ಪಂಡ ಅಡ್ಡಬಲ ಕೊರ್ಪರ ಬಂದು ಅವೊಂಜಿ ಪಾತ್ರಗತ ಏರು ಮಲ್ತೇರಿ ಎಂಚಾಂಡ್ ವರ್ಷ ಶಕ್ತಿಯನ್ನೇ ಮೂಜಿಯರು ಪದವರ್ದೆ ತೊಂಡೇರು ಅಂದ್ ಅಪ್ಪಗ ನಂಕ ವಿಷಯ ಬತ್ತನ ಇಟ್ಟು ಮೋಂತು ಒಂಜಿ ಏರು ಉಂಡು ಲತ್ತಿ ಏರು ಜಸ್ಟ್ ಸರ್ಕೆಗ ಆಯ್ನ ಏರು ಒಂಜಿ ನಂಗೆ ಕಾವು ಒಂಜಿ ದೆತ್ತೊಂದು ದೀಕ ಅಂದಂಡಿ ಅಂಚ ಅಬಿಡ ಪೂರ ಪಾತ್ರ ಅಬಿಲ ಪಂಡೆ ದಕ್ಷ ಎಡ್ಡೆ ಏರು ಲತ್ತಿ ಏರು ನಂಗೆ ಈ ವರ್ಷ ಗತ್ತನಲ್ಲ ಬರ್ಪುನೇಕ ಒಂಜಿ ನಂಗೆ ಏರು ಏನು ಅಂಚ ನಮ್ಮ ಅಪಗ ತಮ್ಮ ಯು ಕೆಡಿತ್ತೆ ಅಂಚ ನಮ್ಮನೆ ಪೂರ ಅಬಿಯ ಪೂರ ಪಾತ್ರ ಸೆಟ್ ಮಂತ್ ನಮ್ಮ ಪ್ರಶಾಂತ್ ಗಾಜವರ ಪಾತ್ರ ನರಿಂಗಾನಡಿ ಕುದಿ ಸೆಟ್ ಮಂತ ಕುದಿಗ ಅಬಿ ಬತ್ತೆ ಮೋಹನ್ ತೊಗ್ಲ ಅರ್ಜಿಲ್ ರಾಜ ಅಂಚ ಅಪಗ ಅಡೆ ಕುದಿಕ ಅಬ್ಬಿಲ ಬತ್ತೆ ನಮ್ಮ ಪ್ರಶಾಂತ್ ಗಾಜವರ್ ಪೂರ ಬತ್ತೇರಿ ರಡ್ಡು ಸುತ್ತು ಗಿಡ ಅಪಗ ಗಿಡ ಅದು ದಾದಾಂಡು ಪಂಡ ಅಪಗ ಬೇರೆ ನಮ್ಮ ಪ್ರಶಾಂತ್ ಗಾಜವರ್ ಬತ್ತ ಬಂಡೇರು ಮಗ ಒಂದು ಎರು ನಿಕ್ ಬರ್ಪು ನಿಕ್ ಬಾರಿ ಏರು ಬಕ್ಕರ್ ಬಾರಿ ಮಲ್ಲ ಬಕ್ಕರ್ ದೀಪುನ್ ಎಂಚಿನಲ್ಲ ಅವಡು ಸಂತು ನಿನ್ನೊಂದು ಏರು ದೆಪ್ಪಡು ಬಂಡೆ ಅಂಚ ಸರಿ ಬಂಡ ಮಾಮ ಏರು ನಾ ವರ್ಷದ ತೊಂಡೆ ಅಂಚ ದಾದಂಡಿ ಆ ಎರುನು ನಮ್ಮ ಐಕ್ಕಲ ಕಂಬ್ಲಡೆ ದೆತೊನ್ನಿ ಐಕ್ಕಲ ಕಂಬ್ಲಡೆ ದೆತೊಂದು ಅವಲೇ ಫಲೈ ಕಟ್ಟದು ಈ ಕಿದೆಕ್ ಬನ್ನಾಗ ಮೆಡ್ಲು ಬತೊಂದು ಬೈದನ ಏರು ನಮ್ಮ ಮೊಂತು ಐಕ್ಕಲ ಕಂಬ್ಲಡೆ ಶಕ್ತಿಯನ್ನೇ ಬಲ್ಲಗಿಚ್ಚದು ದೈವ ದೇವರ ಎದುರು ನಂಗೆ ಶೋಕಡೊಂಜಿ ಎರಡು ಪಾತ್ರ ಅಂತ ಕೊರ್ನಿ ಕ್ಷೇತ್ರ ನಂಗೆ ಇಲ್ಲಲ್ಲ ಐಕ್ಕಲ ನಂಗೆ ಸಂಬಂಧದ ಇಲ್ಲ ನಮ್ಮ ದೊಡ್ಡನಿಲ್ಲ ಅಂಚ ಅವಲೇ ಫಲ ಇದು ಅವೇ ಕಂಬ್ಲಡ್ ಮೆಡ್ಲು ಮಂತದ್ದು ಕಿದೆಕ್ ಹೋಗಿನ ಮೆಡ್ಲು ಬತೊನ ಇದು ಏರು ನಮ್ಮ ಮೊಂತು ಅಂಚ ಬೊಕ್ಕ ಐಕ್ ರಾಜೆ ಜತೆ ಆತ ಒಂಜಿ ಸೆಟ್ಟಿಂಗ್ ಬೋಂದಿಜ್ಜಾಂಡು ಆಂಡ್ಲ ಪೋಯ ವರ್ಷ ಒರಿದ್ನ ಕಂಬ್ಲ ಸುಧಾರ್ಥ ಈ ವರ್ಷ ಒಂಜಿ ಎರು ನಾಡ್ಗ ಪನ್ನಗ ಅಪ್ಪಗಲ ಅಬಿ ಬಂಡೆ ದಕ್ಷಿ ಶಕ್ತಿ ಅನ್ನೋಡೊಂಜಿ ರಾಮೆ ಏರು ಉಂಡು ಏರು ಲತ್ತಿ ಕೊರ ಏರು ಆಂಡ್ಲ ಒಂಜಿ ಪಾತೆರ ತೂಕ ಅಂಡಿ ಅಂಚ ಲಾಸ್ಟ್ಗೆ ದಾದಂಡ ಅಬಿ ಒಂಜಿ ಪಾತೆರ ಪಾತಿರಿ ಬೊಕ್ಕ ಶಕ್ತಿಯನ್ನೆಲ್ಲ ಮಾಮೂಲ ಬಾರಿ ದೋಸ್ತಿ ಅಂಚ ಮಾಮ ಶಕ್ತಿಯನ್ನ ಫೋನ್ ಅಂತ ಇಂಚೆಂಚ ಶಕ್ತಿಯನ್ನ ರಾಮನ್ ಒಂಜಿ ಎಂಕ್ ಕೊರೋಡು ಪಲಾಯಿಗೆ ಸರಿ ಅನ್ನ ಈರು ಪನ್ನೆಗೆ ರಾಮನ್ ಕೊರ್ಕೊಂಜಿ ಕುದಿ ಮನ್ಪುಗ ನಮ್ಮ ಅಂಚ ಮಿಯಾರ್ಡ್ ಕುದಿದಿಯ ಅವಳು ಕುದಿದು ಸುರುತ ಸುತ್ತು ಬಲ್ಲಡ್ ಗಿಡ ನಗರೆ ಬಾರಿ ಮಲ್ಲ ರೇಸಡ್ ಪಾರ್ನರ್ ಅಟ್ಲ ಮಲ್ಲ ಬಂಡ ಬಾರಿ ಮಲ್ಲ ರೇಸ್ ಸಾಧಾರಣ ನಮ್ಮ ಐತೆ ಬಲ್ಲದ ಎರಕಲ್ ಪಾರ್ನ ಸ್ಪೀಡ್ ಆಯ್ತು ಕರೆಕ್ಟ್ ನೆಕ್ಸ್ಟ್ ಸುತ್ತು ಫಲ ಇದೆಯಾ ಫಲ ಇಲ್ಲ ಬಾರಿ ಮಲ್ಲ ರೇಸ್ ಬತ್ತ ರಡ್ಡೆ ಸುತ್ತಗಿದ್ದ ಅವಲೇ ನಮ್ಮ ಪಾತೆರ ಕತ್ತಾಂಡಿ ರಾಮನ್ ಕಂತ ಇದು ಬೊಕ್ಕ ನಂಗೆ ಈ ವರ್ಷದ ಸೀಸನ್ ಸ್ಟಾರ್ಟಿಂಗ್ ಅವು ಒಂಜಿ ಜೊತೆ ಅವೇ ಸ್ಪೀಡ್ ಪೋದು ನಮ್ಮ ಊರ್ಲ ಒಂಜಿ ಮೆಡ್ಲ್ ಹಾಕಿರೋ ಶುರು ನಮ್ಮ ಒಂಜಿ ನಾರಿಗುತ್ತದ ಪುದರ್ ಈ ವರ್ಷ ಒಂಜಿ ತೋಜಿದ ಬತ್ತ ಮೋಂತು ಬೊಕ್ಕ ರಾಮರ್ ಪಂಡರ್ ಅಭಿಷೇಕ್ ಕಾಳ್ವೇರು ನಡು ದುಂಬಲ
ಸಂತೋಷ್ ಕುಮಾರ್ ರೈಕ್ಲ ಪಾತ್ರನ ಬಂದಿದ್ದಾರೆ ಕಕ್ಕೆ ಬದೋ ಕಂಬ್ಲಾಡು ನಿಕ್ಲಿಗೆ ಅಪ್ಪ ಈ ಸರ್ತಿ ರಡ್ಡೆ ಮೆಡಲ್ ಅಪ್ಪ ಬಂದಿದ್ದಾರೆ ಈ ಮೆಡಲಿನ ಅಬಿಗ್ ಡೆಡಿಕೇಟ್ ಮಲ್ಪ ನಿಕ್ಲಿ ಮಾತಾಗಡೆ ಎಲ್ಲ ಪನ್ಪಾರ್ ಆ ರೀತಿಂದ ಇತ್ತು ಏತಿ ನಿಕ್ಲಿಗೆ ಪ್ಲಸ್ ಪಾಯಿಂಟ್ ಇತ್ತು ಅತಂಡ ಇತ್ತು ಏತು ಖುಷಿ ಪಡಿತ್ತು ಇತ್ತು ಬೋಳಿಯಾರ್ದಾಗ್ಲಿಗೆ ಮೆಡ್ಲ ಒಂದು ನಮ್ಮ ಎರಕ್ ಮೆಡ್ಲ ಒಂದು ಸುರೂತ ಕಮ್ಮಲ ಅಭಿಯಂಡ ಒಂಜಿ ಪಾತೆರ ಅಂದಿತ್ತೆ ಮುರಲ್ಲ ನಮ್ಮ ಪಂಡ ಸುದ್ದಕಟ್ಟೆ ಕೊಡಂಗ ಸಂದೀಪ್ ಶೆಟ್ಟರ್ ಕಂಬಳ ಲಕ್ಷ ಸುರೂತ ಕಮ್ಮಲ ನಿಕ್ಲೆ ಒಂಜಿ ಮೊಲ್ಲ ಟೀಮ್ ಸುರುಕೆ ತಿಕ್ಕೊಂಡು ಅವೇನ ನಿಕ್ಲೆ ಸುರುಟೆ ಹಾಕುವರ ನಮ್ಮ ಆನಿ ಮೆಡ್ಲ ಅಪ್ಪ ಆಯ ಪನ್ನಾಗ ನಂಕಲಾಂಡಿ ಹಾಕೋಲಿಯಾ ಪೂರ ಜವನಿಯರ್ಲ ಪೂರ ಅಂಡಿರು ಅನ್ನ ತೂಕ ಎರು ಪಾರ್ದು ನೀಸದೆ ಹಾಕೋಲಿ ಆತನಾಗ ಐದು ಒಂಜಿ 2 ವಾರ ದುಂಬು ಇಂಬೆ ನಮ್ಮನ್ನು ಬುರ್ದು ಪೋಯಿ ಅಂಚ ಆ ಕಂಬ್ಲಡ್ ನಂಕ ಆ ಟೀಮ್ನ ಹಾಕನಾಗ ಮೊಕ್ಕ ಫೈನಲ್ ಮೆಡ್ಲನ ಮೂಲಿತಿನ ಪ್ರತಿ ಒರಿಯ ಬುಲ್ತದೆ ಯಾನು ಬುಲ್ತದೆ ತಮ್ಮ ಬುಲ್ತದೆ ನಮ್ಮ ಎರು ಬುಟ್ಪುನ ಪೂರೆರ ಬುತ್ತೆ ಮಾಮ್ನ ಕನ್ನಡ ಸಮೇತ ನೀರು ಹೋಯ್ತು ತೆಗನ್ ಒಂಜೆ ಪಂತಿನ ಪಾತೆರ ಬೊಕ್ಕ ರಡ್ನೆ ನಂಕ ಕಂಟಿನ್ಯೂಸ್ ಮೆಡ್ಲಾನಾಗ ನಮ್ಮ ಪೋಯ ವರ್ಷ ಅನ್ನತ್ತೆ ಈ ಸೀಸನ್ ಇರ್ಲ ನನ್ನ ಎದುರು ಏತ್ ಮೆಡ್ಲು ಮಂತಲ್ಲ ವಾಯಗರ್ಪನೆ ಖಂಡಿತ ತೆಗಂಡ ಮೋಂತು ನಮ್ಮ ಜತೆ ನಾಡ ರಾಮೆ ಒಂಜಿ ಆಪುಂಡು ಬಂದು ಸೆಟ್ ಮಂತ್ ಕೊರ್ತಿನ ಅವು ಜೊತೆ ಏಪ ಮುಟ್ಟ ಮೆಡ್ಲು ಮಂತ್ಪಣ ಆಗಿ ಅರ್ಪನೆ ಬೊಕ್ಕ ಆಯ್ ಇಜ್ಜಂದ ನಮ್ಮ ನಿಜವಾದ ಈ ವರ್ಷನೇ ಪೆಟ್ಟು ತಿಂಡ ಈಗ ನನ್ನ ದುಂಬುಲ ಪನ್ಲೆಕ್ಕ ನಂಕ್ ಮೋಂತು ಹುಷಾರಿಜ್ಜನ್ನಪ್ಪಗ ಆಯ್ ಇತ್ತದನ್ನ ನಿತ್ತೆಲನ್ಪೆ ಓವಾಂಡೊಂಜಿ ಓವಾಂಡಲೊಂಜಿ ಎರುನು ಮಾಮ ಅವು ಸೀಸನ್ ಒಂಜಿ ದಾದಾಂಡೊಂಜಿ ಮಂತದೆ ದಗ ನಿಜವಾದ ಇತ್ತ ನಮ್ಮ ಇಡೀ ಎರು ಬುಟ್ಪುನ ತಂಡ ಅವು ಆಯನ ನಿಂಜಿ ಜವನ ಮಹೇಶ್ ಪೂಜಾರಿನ ನಂಕ ಗಂದಿನ ಅಭಿ ಎರುನು ಗಂದಿನ್ಲ ಅಭಿ ಇಂಚ ನಾ ಒಂಜಿ ಮೋಂತು ಒಂಜಿ ಹುಷಾರಿಜ್ಜ ನಾನಗ ಏನ್ ಇತ್ತಲ್ಲ ಆಯ್ನ ಇತ್ತದುಂಡ ಓವಾಂಡ್ಲೊಂಜಿ ಎರುನು ಕಂತದು ನಮ್ಮನ್ ಒಂಜಿ ಕೈ ಬತ್ತದ್ವಿ ನಮ್ಮ ಸೋಲ್ ನಂಕೇನು ಒರಿಪೇರ್ ಆತಿಜಿ ನಂಗೆ ಮಲ್ಲ ಸೋಲ್ ಅವೇ ನೋಡ ನಮ್ಮನ್ ಬುರ್ದು ಪೋಯಿನ ನಮ್ಮ ಇಡೀ ಟೀಮ್ ಬಾರಿ ಮಲ್ಲ ಪೆಟ್ಟು ಅವು ಬೊಕ್ಕ ನಂಗೆ ಪಲ್ಲ ಒಂಜಿ ಮರೆಯಲಾಗದ ಮಾನಿಕ್ಕೇನೆ ಖಂಡಿತ ಮತ್ತೆ ಬಹು ವಿಶೇಷವಾದ ನಮ್ಮ ಬೋಳಿಯಾರದ ಊರ್ದಕ್ಲ ಬಗ್ಗೆ ಪನ್ನೋಡಪ್ಪು ಈಗ ಬಂಡ ನಿಕ್ಲೆಗೆ ಮೆಡ್ಲಾಂಡ ಊರ್ದಕ್ಲ ಸಂಭ್ರಮ ಮಲ್ಪೇರು ಬಾರಿ ರೇರ್ ಕೆಲ ಕಡೆ ಮಸ್ತ್ ಜನ ಮೆಡ್ಲಾಪುಂಡು ಅಂಡ ಇಡೀ ಊರು ನಿಕ್ಲ ಅಲ್ಪಡದು ನಿಕ್ಲ ಟೆಂಪ ಬನ್ನಾಗನೆ ಸ್ವಲ್ಪ ಕೇಕ್ ಕಟ್ ಮಾಡ್ತಾರೆ ಪಟಾಕಿ ಅಕ್ಲೆಗೆ ಅಗತ್ಯ ಇಜ್ಜಿ ಅಂಡ ಅಕ್ಲವೇ ಏರು ಪಂಡಲೆಕ ಒಂಜಿ ಸಪೋರ್ಟ್ ಮಲ್ಪೇರು ಬೋಳಿಯಾರದ ಜವನೀರು ಅಕ್ಲೆಗೆ ದಾದ ಮಲ್ಪಾರು ಅಕ್ಲೆಗೆ ಎಂಚ ಬಂಡ ಇರು ಪನ್ಲೆಕ್ಕನೆ ಪ್ರತಿ ಒಂಜಿ ಮೆಡ್ಲಾನಕಲ್ಲ ಮೂಲಿಕ್ಕಿದೆ ನಿಲೀಕೆ ಜನ ಒಂಜಿ 2 ದಿನ ಬರ್ಪುನಿ ಎರುಕ್ಲೇನು ಮುಟ್ಟುನಿ ಪೂಜುನಿ ಪಂಡ ಅವು ಪುದರ್ ನಾರ್ಯಗುತ್ತು ಕುವೆತ್ತಬೈಲು ಸಂತೋಷ್ ರೈ ಬೋಲಿಯಾರಂಟಲ್ಲ ಅವು ಇಡೀ ಊರ್ದ ಟೀಮು ಯಾಕಂದ್ರೆ ಅಕ್ಲ ಸಂತೋಷ ಎಂಕಲ್ನ ಹಾಕಿ ಖಂಡಿತ ಇಡೀ ಊರ್ಗ್ ನಮ್ಮ ಸುರೂತ ಮೆಡ್ಲಾನಗ ಸಮೇತ ಎರು ಬೆಲ್ಕರ್ ಕ್ರಾಸ್ ಆಂಡ್ ಬಂದ ಮೂಲ ಪಟಾಕಿ ಇರ್ತೇವೆ ಮೂಲ ಕೇಕ್ ಅಂತದ್ದು ನಮ್ಮ ಈತ ಜವನಿಯರಿಗ್ಲ ಶಾಲ್ ಬಾರ್ದೆ ಪಿರ ಬೋಲಿಯಾರ್ದ ಇಡೀ ಜವನಿಯರ್ ದಾಲೊಂಜಿ 200-300 ಜನ ಸೇರ್ತಾರೆ ಅವಾಗ 5 ಬೊಕ್ಕ ಕಂಟಿನ್ಯೂಸ್ ಆಂಡ್ ಪ್ರತಿ ಕಂಬ್ಲಲ ಮೆಕ್ಲ ಅಲ್ತ ಪಿದಾಡಿಯರನ್ನ ಮೂಲ ಬತ್ತ ಉಂತಂದಿತ್ತ ಜವನಿಯರ್ ನಡು ರಾತ್ರಿ ಮಿನಿ ಆಂಡ ಕಾಂಡ ಪುಲ್ಯ ಕಾಂಡ ಬತ್ತ ಮೂಲ ಉಂತಂದಿತ್ತ ಆ ಟೈಪ್ ಬೊಕ್ಕ ನಮ್ಮ ಪೂರೆಲ್ಲ ಇಡೀ ಬೋಲಿಯಾರ್ ಇಡೀ ಒಂಜಿ ಊರ್ಗೂರೆ ನಮ್ಮ ಇಡೀ ಒಂಜಿ 4 ಗ್ರಾಮನೇವನಲ್ಲಿ ಕಮ್ಲ ತೂವಂದಿನಾಗ್ಲಿ ಸಮೇತ ಇಲ್ಲದೆ ಟಿವಿ ದೇವರ ಅಂತೀರಿ ನಮ್ಮ ಊರದ ನಮ್ಮ ಇರು ಬೊಕ್ಕ ಅವ್ರು ಮೆಡ್ಲ್ ಹಾಕಿ ಕೊಡ್ಲೆ ಮಾಮ್ನ ಫೋನ್ ಕೊಡ್ಕ ಫೋನ್ ದ ಮಿತ್ತು ಫೋನ್ ಅದಕ್ಕೆ ಒಂಜಿ ಖುಷಿ ಒಂಜಿ ಇಡೀ ಒಂಜಿ ಊರು ಒಂಜಿ ಸಂಭ್ರಮ ಅನ್ಪಣ್ಣ ಬಾರಿ ರೇರ್ ಏಪ ಮೆಡ್ಲ್ ಒಂಜಿ ಮೆಡ್ಲ್ ಮಿಂತ ಅತ್ತಂಡ ನಿಕ್ಲೆ ನಡಪೇರ ಬಂದು ಆ ನಿಜ ಆರ್ ನೆರೊಂದಿತ್ತೀರಿ ಮಿಲಿ ಒಂಜಿ ದಿನ ಮೆಡ್ಲ್ ತತ್ತನ 2 ಕಂಬ್ಲ 6 ಇಂಚ್ ಸೈಡ್ ಓಪನರ್ 6 ಅಂಚ್ ಸೈಡ್ ಬಂದಿತ್ತು ತೋಟದ ಉಲಾಯ್ಡ್ ತಪ್ಪ ದೊರ್ದಿತ್ತು ದಾದಾ ಅಂತೀನಿ ನಿಕ್ಲೆ ಅಂಚದ್ ನಂಜಿ ನಂಗೆ ಸಪೋರ್ಟ್ ಇಡೀ ಊರಿಗೂ ಅಂಚದ್ ನ ಸಪೋರ್ಟ್ ಮತ್ತೆ ಸಂತೋಷ್ ಕುಮಾರ್ ರೈಕ್ಲ ಬಗ್ಗೆ ಪನ್ಪಂಡ ಒಂಜಿ ಸಮಾಜ ಸೇವೆ ಉದ್ಯಮಿ ಕೃಷಿಕೇರು ಬೊಕ್ಕ ಅಧ್ಯಕ್ಷ ನಿಗಮ ಮಂಡಳಿ ಕಂಬಳಡ್ಲ ಸಾಧನೆ ಆರ್ನ ಒಂಜಿ ಜರ್ನಿದ ಓವರಾಲ್ ಜರ್ನಿದ ಬಗ್ಗೆ ನಿಕ್ಲ 2 ಜನ ಪಾತ್ರ ಈ 60 ಎಂಬೇರು ಮಗೆ 2 ಪಾತ್ರ ಪನ್ಪುಂಡ ದಾದ ಪನ್ಪಾರ ಆರ್ನ ಜರ್ನಿ ಇಂಕ್ಲ ಇಲ್ಲದಕ್ಲೆ ಗೊತ್ತು ಒಂಜಿ ತಾಲ ಇಜ್ಜನ್ನಾರು ಬಾರಿ ಎಲ್ಲಿಯ ಪ್ರಯಾಡಿ ಒಂಜಿ 18 ವರ್ಷ ಪ್ರಯಾಡಿ ಪಿದೇವ್ರು ಪೋದು ಅವಳು ಒಂಜಿ ಬಂಗ ಬತ್ತದ ಮೂಲು ಬತ್ತದ ಈತ್ ಮಲ್ಲ ಪುದರ್ ಅನ್ಪುನಂಡ ಅವು ಎಂಕ್ಲೆಗ್ಲ ಒಂಜಿ ಇನ್ಸ್ಪಿರೇಷನ್ ಇದಕ್ಕೆ ರಾಜಕೀಯ ಕ್ಷೇತ್ರಕ್ಕೆ ಬರ್ತೀರಿ ರಾಜಕೀಯ ಕ್ಷೇತ್ರದಲ್ಲಿ ಏನ್ ರಾಜಕೀಯ ಜಾಸ್ತಿ ಯಾರು ಸಮಾಜ ಸೇವೆ ಯಾಕಂದ್ರೆ ಯಾನ್ ಒಂಜಿ 65 ತೂಯಿನ ಮಟ್ಟಿಗೆ ಈತ್ನಟ ಎನ್ಮ ಇಲ್ಲ ಆತನ ಮುರಾಣಿ ಪಿರನ್ ಬರ್ಪೆದಿಂಗೋಲು ಆಗಸ್ಟ್ 27 ಪೊಸ ಒಂಜಿ ಇಲ್ಲದ ಒಕ್ಕೆಲುಂಡು ಐತ ಒಂಜಿ ವಾರ ತುಂಬು ನಮ್ಮ ಬೋಲಿಯಾರ್ಡೆ ರಾಜೇಶ್ ಪನ್ಪುನಾರಿಗೆ ಇಲ್ಲ ಶಿಲಾನ್ಯಾಸ
ಅಂಚನ ಪತ್ತಿಲ್ಲ ಪುಂಡು ಪತ್ತಿಲ್ಲ ಉಂಟು ಸಾಧಾರಣ ಐದು ಬೊಕ್ಕ ಇಲ್ಲದ ಅವು ನಂಗೆ ತೋಜನುಂಡು ಬೇತಾರ್ನ ಸೇವೆದಾಗ ನಿಂಕ್ಲು ಒಟ್ಟಿಗೆ ತಿಂಗಳು ತೂಪುನ ಒಂಜಿ ಪಾಪದಾನ ಫೋನ್ ಬತ್ತನ ಆನಿಯರಾತ್ ಇಲ್ಲಡೆ ಪೋದು ಕೊರ್ಪುನ ನಮ್ಮ ತೂತಿನ ಅಂಚದಿ ಎಂಕ್ ಪರ್ಸನಲ್ ಎಂಕಾರ ಏಪಲ್ ಒಂಜಿ ಇನ್ಸ್ಪಿರೇಷನ್ ದಾಗಡೆ ನಂಕೊಂಜಿ ಮಲ್ಲಾನ ಒಂಜಿ ಆರ್ಲೆಕ್ ಇಪ್ಪೋಡು ಬನ್ಪುನ ಜನಕ್ಲೆಗ್ಲ ಗೊತ್ತುಂಡು ನಮ್ಮ ಇಲ್ಲದಾಗ್ಲೆ ತೂದು ಗೊತ್ತು ನಾವೇ ಅಂಚ ಅದಾರೊಂಜಿ ಇದಾರ್ಲ ಇಜ್ಜನ್ನಾರಿ ಆ ಲೆವೆಲ್ಗೆ ಬೈದಿನಿ ಬಂಡ ಇತ್ತ ಕಂಬ್ಳ ಕ್ಷೇತ್ರ ಅಲ್ಲ ದೇವರು ಪೂರ ಕಡೆಕ್ಲ ಒಂಜಿ ಮಾಮನ್ ಕೈ ಬತ್ತೇವ್ರ ಅಂತ ನಿಕ್ಕೊಂದಿಲ್ಲ ಇರ್ಬಂಡ್ಲೆ ಪಪ್ಪನ ಒಂಜಿ ಸಾಧನದ ಬಗ್ಗೆ ಮಗೆ ಅದು ರಡ್ಡು ಪತ್ತರ ಇರ್ಬಂಡ್ ಪಪ್ಪನ ಸಾಧನದ ಬಗ್ಗೆ ದಲ ಪನ್ಪುನ ಎಂಚ ಬಂಡ ನಮೆತ ವಾ ಜಾಗೆಡ್ ಉಲ್ಲತೆ ಎಂಕ್ ಒಂಜಿ ಎಮ್ಮೆಡ್ ಪನೊಲಿ ನನ್ನ ಪಪ್ಪನ ಜಾಗೆ ನನ್ನ ಪಪ್ಪನ ಫಾರ್ಮ್ ಅಂತ ಬಟ್ ಅರೆಗ್ ಅವು ಪನ್ಪುನ ದಲ ಇಜ್ಜಂಡೆ ಅರೆಗ್ ದೇವೇರ ಅವು ಕೊರ್ದಿಜನ್ ಬಾಗಿ ಎಂಕ್ ಕೊಡ್ತೇರು ದೇವೇರ ಅಂಚ ಬತ್ತದ ಆರೆ ಮನ್ಸ್ತಲ್ಲಿ ಬಾರಿ ಆರ್ ಪನ್ನ ಆರಿತ್ತ ಕೆಲವಾರ ದುಂಬದ ಸ್ಟೋರಿ ಪನ್ನಗನೆ ನಮ್ಮ ಕಂಡ ನೀರ್ ಬರ್ಪುಣ ಅಂಚಿತ್ನ ಕೆಲವು ಸ್ಟೋರಿ ಪೂರ ಆರ್ನ ದಾಲ ಒಂಜಿ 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 ಬರ್ತದ ಫುಡ್ ಒಣಸಗ್ಲ ಬಾರಿ ಬಂಗ ಬೈದನಾಗಲ್ಲ ಅಂಚ ಆ ಬಂಗಾರದಿನ ಈತ ಮಲ್ಲ ಒಂಜಾರ ಕಟ್ಟೋಡಂಡ ಆರ ಜರ್ನಿ ಬಾರಿ ಇನ್ಸ್ಪಿರೇಷನ್ ಜರ್ನಿ ಅಂಚ ಪಂಡ ಐತ ಜನ ನಮ್ಮ ಒಟ್ಟಿಗೆ ಪುನಃ ಜವನ ಇರ್ಲ ಪಪ್ಪ ಕಂಬ್ಲಗ್ ಪಂಡ ಆರ ಬಿಸಿ ಉಪ್ಪೇರ್ ಪೂರ ಆರ್ ಬರ್ಪೇರ್ ಪೋಪೇರ್ ನಮ್ಮಲ್ಲ ಆತ್ ಇಜ್ಜ ಪಂಡ ಪೂರ ಜವನೇರ್ ಅಗ್ಲ ಅಂದ್ ಒಂಜಿ ಟೀಮ್ ಒಂಜಿ ಪ್ರೀತಿ ಪೊಪ್ಪನ ಪ್ರೀತಿ ಅಗ್ಲ ತಿಟ್ಟನೈಟ್ ಅಗ್ಲ ಒಂಜಿ ಪಪ್ಪನ ಮಿತ್ತ ಆ ಪ್ರೀತಿ ಉಂಟು ಅಂಚ ಈತ ಜನ ಇಪ್ಪನಿ ಆರ್ನ ಪ್ರೀತಿ ಖಂಡಿತ ಖಂಡಿತ ಈತ ಜನ ಒಂದು ನಂಗೆ ತೋಜನ್ ನೆಕ್ ನನ್ನೊಂದು 15 ಜನ ಇರ್ಲ ಅನ್ನೆ ಅನ್ನನ ಪ್ರೀತಿಗೆ ಮೂಲ ಬತ್ತದ ಅಕ್ಕಲ್ನಾಂದ್ ಬೆನ್ಪೇರ್ ಅಕ್ಕಲ್ನ ಲೆಕ್ಕ ಖಂಡಿತ ಈತ ಜನಕ್ಲ ಪಂಡಿತ ಏರು ನಮ್ಮ ತಮ್ಮೋಡಿ ಯಾನೋಡಿ ಎಂಕ್ಲು ದಿನಟ್ ಹೊರ ಮಿನಿ ಬರುವ ಈತ ತೋನಿ ಮೆಕ್ಲು ಪೂರ ಅನ್ನೊನ್ನೆ ಮೈಯಾದ ಮೆಕ್ಲು ಪೂರ ಜವನಿ ನಂಗೆ ದಾಲ ಪನೋಡಿ ಆ ಟೈಮ್ಗೆ ಏರು ಪಿದೈಕೊನೊಪ್ಪೇರು ಕಟ್ಟುವೇರು ನಡಪವೇರು ಟೈಮ್ ಅಕ್ಲ ಫುಡ್ ಕೊರ ಅವೇ ದಿನೋಲಕ್ಲ ರೂಟೀನ್ ಇಪ್ಪು ನಂಗೆ ಅವು ಒಂಜಿದಾರ ಅನ್ನನ ಪ್ರೀತಿ ಕೈತಲೆಗೊಲ್ಲೊಂದುಲ್ಲೇರು ಕಂಬಳ ಗುಟ್ಟದ ಹಿರಿಯ ಓಟಗಾರರು ಆರ್ನ ಬಗ್ಗೆ ಆರ ಹಿರಿಯ ಆರ್ನ ರೋಲ್ ದಾದ ನಿಕ್ಲ ಟೀಮುಡು ಬಾರಿ ಅನುಭವಿ ಹಿರಿಯ ಓಟಗಾರರು ಆರ್ ದಾದ ಅರ್ನ ಸಹಕಾರ ಎಂಚುಂಡು ಆರ್ನ ಗೈಡೆನ್ಸ್ ಉಂಡ ದಾಯ್ತ ಬಗ್ಗೆ ಸಾಯ್ಬೇರ್ ನಮ್ಮ ದುಂಬು ಕಣಪಲ ಎರು ಕಟ್ಟ ಕಣಪಲ ಮುಟ್ಟುದನಾರ ಸಾಯ್ಬೇರ್ ಕೆಲವು ಮೆಡ್ಲ್ ಮಂತ್ಲ ಕೊಡ್ತಾರೆ ಅಂಚ ಬಾರಿ ಒಂಜಿ ಪ್ರೀತಿದಾರ ಟೀಮ್ ಬಾರಿ ಪ್ರೀತಿದಾರ ಇತ್ತ ಪಲೈ ಕಟ್ಟುನಾರು ಇಂಗ್ಲ ಟೀಮ್ ಪಲೈ ಕಟ್ಟೋಡ್ ಕಟ್ಟುನ ಆರೊಂಜಿ ಪಲೈ ಕಟ್ಟ ಒಂಜಿ ಆಶೀರ್ವಾದ ಅನ್ಪೊನಲಿ ಅವರೊಂಜಿ ಆಶೀರ್ವಾದ ಕೊರ್ದು ಪಲೈ ಕಟ್ಟೊಂದುಲ್ಲ ಎಂಗ್ಲ ಆ ಪಲೈ ಮೆಡ್ಲ್ ಹಾಕೊಂದುಲ್ಲ ಅಂಚ ಅರೆಗ್ ಬಾರಿ ಆಸೆ ಉಂಡು ನಲ್ಲ ಕನ್ನಪಲ್ಲಾಡಿ ಉರ್ತದು ನೀರು ಏಲರ ಕೊಲ್ದ ನಿಶಾನೆಗೆ ನೀರು ಪಾಡ್ದು ಒಂಜಿ ಅರೆಗ್ ಉಮೇದುಂಡು ಎಂಕ್ಲೆಗ್ ದಾದಂಡ ನಲ್ಲೊಂಜಿ 10 ವರ್ಷ ಎಂಗ್ಲ ಪಲೈ ಕಟ್ಟೋಡ ಉಮೇದುಂಡು ಐಕೀರ್ ವರ್ಚಿ ಸಾಯ್ಬೇರ ಉಂತರ್ಚಿ ಬರಂದಲ್ಲ ಅಂಚ ಉಂತನ ಖಂಡಿತ ಅದು ಉಂತು ಜಿರಿಂದ ಇತ್ತೆಲ್ಲ ಉಂತುನ ಸಾಮರ್ಥ್ಯ ಉಂಡಾರ ನಮ್ಮ ಪೂರನೆಲ್ಲ ಮೋಕೆದ ಬಾಲೆ ಮೋಂತು ಮೆಜಾರ ಶಕ್ತಿ ಅನ್ನೋದು ನಂಗೆ ವೈದ್ಯನೇರು ನಮ್ಮ ಮೋಂತುಗು ಜತೆ ಮನ್ಪೋಡು ಪಂಡ್ ನಾಡೊಂದು ಇತ್ತಿತ್ತದು ಲಾಸ್ಟ್ಗೆ ರಾಮೆ ನಂಗೆ ತಿಕ್ಕದು ರಾಮೆ ಅದೇ ಬಾರಿ ಶೋಕದ ಉದಾರಿ ರಾಮ ಹುಷಾರಿಜ್ಜಂದ ಏನಪ್ಪಗ ನಮ್ಮ ಎರ್ಮಾಲದ ರೋಹಿತನ್ನೇ ನಂಗೆ ಕೊರ್ತಿನ ರುದ್ರೆ ಎರ್ಮಾಲ್ದ ರುದ್ರ